ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗಳ ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತ್ರೆಗಳ ಸ್ವಾಗತ. ಇನಿ ನಮ್ಮ ಮಲ್ಪುನಂಚಿನ ಒಂಜಿ ರೆಸಿಪಿ ಅವು ಒಂಜಿ ಹೆಲ್ದಿ ಡ್ರಿಂಕ್ ಅಂದು ಇನಿ ನಮ್ಮ ಮಲ್ಪುನೆ ರಾಗಿದ ಜ್ಯೂಸ್. ಈ ಜ್ಯೂಸ್ ಪಂಡ ನಮ್ಮ ಶರೀರಕ್ಕೆ ಭಾರಿ ತಂಪು. ನಮ್ಮ ಈ ರಾಗಿದ ಜ್ಯೂಸ್ ಎಂಚ ಮಲ್ಪುನೆ ತೂಕ ಐಕ್ ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದು ನಕ್ಲು ಇತ್ತೇನೆ ಈ ವಿಡಿಯೋದ ತೀರ್ಥದೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡಿದ್ದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ರಾಗಿದ ಜ್ಯೂಸ್ ಮಲ್ಪೆರೆ ಫಸ್ಟ್ಗೆ ನಮ್ಮ ರಾಗಿನ ಶೋಕುಡೆ ದೆಕ್ಕದು ಕ್ಲೀನ್ ಮಲ್ಪೊಡು. ಐಟ್ ಕಜವು ಬುರ ಉಪ್ಪುಂಡು, ಧೂಳು ಉಪ್ಪುಂಡು. ಸೊ ನಮ್ಮ ಕ್ಲೀನ್ ಮಲ್ತಿದ್ದು ಅರ್ಧ ಗಂಟೆ ಎಂದಿನ ನೀರಿಟ್ಟು ಪಾಡ್ದು ಬೊದ್ದುಲ್ ಪೊಡು. ಒಂಜಿ ಬೌಲ್ಗೆ ರಾಗಿ ಪಾಡ್ಗ ನೀರು ಪಾಡ್ದು ಕ್ಲೀನ್ ಮಲ್ಪುಗ. ತುಲೆ ನೆಟ್ಟಿತ್ತನ ಕಜವು ಒಂಜಿ ರಡ್ಡ ಹಿಡ್ದು ಮೂಜಿ ಸರ್ತಿ ನೀರು ಪಾಡ್ದು ಕ್ಲೀನ್ ಮಲ್ಪೊಡು. ನನ ನೀರಿಡು ಕಮ್ಮಿ ಪಂಡ ಅರ್ಧ ಗಂಟೆ ಬೊದಲೋಡು. ರಾಗಿ ಅರ್ಧ ಗಂಟೆ ನೀರು ಎಡ್ಡೆ ಬೊದಲ್ದುಂಡು ನಾನಂದೇನು ಗ್ರೈಂಡರ್ ಪಾಡ್ತು ಗ್ರೈಂಡ್ ಮಲ್ಪೊಡು. ಫಸ್ಟ್ಗೆ ರಾಗಿಲ ಚೂರು ನೀರು ಪಾಡ್ತು ಗ್ರೈಂಡ್ ಮಲ್ಪೊಡು. ಗ್ರೈಂಡ್ ಮಲ್ಪುನೈಕ್ ದುಂಬು ಗ್ರೈಂಡ್ ಮಲ್ಪೆರೆ ದಾದ ಮಾತ ಐಟಮ್ ಬೋರ್ಡು ತೂಕ ರಾಗಿ 1 ಕಪ್, 3/4 ಕಪ್ ಪೆರೆಸಿದಿನ ಬೆಲ್ಲ, ಪಿರೈನ ತಾರೈ 1 ಕಪ್, ರಡ್ಡ ಹಿಡ್ದು ಮೂಜಿ ಏಲಕ್ಕಿ. ನನ ಗ್ರೈಂಡರ್ಗೆ ಬೊದ್ದುಲ್ನ ರಾಗಿಲ ಚೂರು ನೀರ್ಲ ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ಎಡ್ಡೆ ಸಣ್ಣ ಗ್ರೈಂಡ್ ಆವಡು. ನಾನನಿಕ್ ಪಾಡುಡೈನೆ 1 ಕಪ್ ಪಿರೈನ ತಾರೈ. ಒಂದು ಆಪ್ಷನಲ್, ಬಟ್ ಪಿರೈನ ತಾರೈ ಪಾಂಡ ಈ ಜ್ಯೂಸ್ ಬಾರಿ ಎಡ್ಡೆ ಆಪುಂಡು. ಪಿರೈನ ತಾರೈ ಪಾಡ್ಗ ರಾಗಿ ಸಣ್ಣ ಇಲೆಕೊನೆ ರಾಗಿಡು ಎಡ್ಡೆ ಪೇರು ಬರ್ಪುಂಡು. ನನ ಏಲಕ್ಕಿ ಪಾಡ್ಗ ನನನಿಕ್ ಪಾಡುಡೈನೆ 1 ಕಪ್ ಪೆರಿಸಿದಿನ ಬೆಲ್ಲ. ಬೆಲ್ಲ ಪಾಡುಡೈನೆ ರಾಗಿ ತಾರೈ ಬೊಕ್ಕ ಏಲಕ್ಕಿ ಪೂರ ಎಡ್ಡೆ ಗ್ರೈಂಡ್ ಆದು ಸಣ್ಣ ಹಿಡಿದು ಬೊಕ್ಕ ಈ ಬೆಲ್ಲ ಪಾಡುಡೈನೆ ಲಾಸ್ಟ್ಗೆ ದೆಪ್ಪೆರನಗ ಬೆಲ್ಲ ಪಾಂಡ ಯಾವು ಪೆರಿಸಿದಿನ ಬೆಲ್ಲ ಪಾಡ್ಗ. ಇಂದು ಬೇಗ ಸಣ್ಣ ಆಪುಂಡು. ಬೆಲ್ಲ ಪಾಡ್ದು ಚೂರು ಗ್ರೈಂಡ್ ಆಂಡ ಯಾವು ಸಣ್ಣ ಆಯಿನ ಯಾವು ನನ್ನ ಗ್ರೈಂಡರ್ ಆಫ್ ಮಾಡ್ತಿದ್ದು ಗೆಪ್ಪುಗ. ಇಂದು ನಾನ ಅರಿಪೊಡು ಒಂಜಿ ಅರಿಪೆದೀತು ಅರಿಪುಗ.
ರಾಗಿದ ಜ್ಯೂಸ್ ರೆಡಿ ಆಂಡ್ ಇಂದು ಕೋಲ್ಡ್ ಬಾಡಿ ನಕ್ಲೆಗ್ ನೆಕ್ ಐಸ್ ಪೀಸ್ಲ ಪಾಡೊಲಿ. ತುಲೆ ನಮ್ಮ ಹೆಲ್ದಿ ಡ್ರಿಂಕ್ ರಾಗಿದ ಜ್ಯೂಸ್ ರೆಡಿ. ಫ್ರೆಂಡ್ಸ್, ಇನ್ನಿತ್ತ ನಮ್ಮ ರೆಸಿಪಿ ಐನಂಚಿನ ಹೆಲ್ದಿ ಡ್ರಿಂಕ್ ರಾಗಿದ ಜ್ಯೂಸ್ ಇಂದು ಏಪಲ ಪರ್ಂಡ ದೇಹಕ್ಕೆ ಭಾರಿ ತಂಪು. ಸೊ ನಿಕ್ಲು ಇಲ್ಲಲ್ ಮಲ್ತೊರ ಪರ್ದು ತೂಲೆ ಎಂಚಾಪುನು ನಮಗೆ ಕಮೆಂಟ್ಲ ಮನ್ಪಲಿ. ಫ್ರೆಂಡ್ಸ್, ನೆಕ್ಸ್ಟ್ ಎಪಿಸೋಡ್ ಹೊಸ ಒಂಜಿ ರೆಸಿಪಿ ಅದು ತಿಕ್ಕಗ ಆಡೆ ಮುಟ್ಟ ಮಾತೆರೆಗಿಲ್ಲ. ಬಾಯ್.